ನಮಸ್ತೆ ಮಾತ್ರೆಗ್ಲ ಎಂಚೊಲ್ಲರು ಕ್ರಿಸ್ಮಸ್ ಪಕ್ಕ ಹೊಸ ವರ್ಷದ ಟೈಮು ಮುಲ್ಪ ಪಟಾಕಿ ಮಾತ ಮುಡ್ಪಿರತ್ತೆ ಆ ಪಟಾಕಿದ ಅಂಗಡಿ ಮುಲ್ಪ ಎಂಚಪ್ಪುಡು ನಿಕ್ಲೆ ತೋಚ್ಪಾರೆವಿಲ್ಲ ಎನ್ನ ಪಿರಾಡುದುಲೆ ತೋಜೊಂದುಪ್ಪು ಒಂಜಿ ಬ್ಲರ್ ತೋಜೊಂದುಪ್ಪು ನಾವು ಪಟಾಕಿದ ಅಂಗಡಿ ಆ ಪಟಾಕಿದ ಅಂಗಡಿ ಪೋಯಿ ಎಂಚ ಉಂಡು ವಾವಾ ಟೈಪ್ದ ಪಟಾಕಿ ಉಂಡು ತೂಕ ನಮ ಸೊಲ್ಮೇಲು ಮುಲ್ಪ ಪಟಾಕಿ ತಿಕ್ಕೊಂಡು ಬೇತೆ ಬೇತೆ ಟೈಪ್ದ ಪಟಾಕಿ ತಿಕ್ಕೊಂಡು ಪಟಾಕಿದ ಅಂಗಡಿ ಹೊಸ ವರ್ಷಕ್ಕೆ ವಾವಾ ಟೈಪ್ದ ಪಟಾಕಿ ಉಂಡು ತುಲೆ ವಾವಾ ಟೈಪ್ದ ಪಟಾಕಿ ಉಂಡು ತುಲೆ Can I take the picture? Yeah. Thank you. Thank you. Oh, your hands are super dirty. How did your hands get so dirty? Touching fireworks? ವಾವಾ ಟೈಪ್ದ ದುರ್ಸು ದೋಜೋಡು ಸೋಲ್ಮೇಲು ಮಾತೆರೆಗಳ ಈತೆ ಇನ್ನಿತ ಪಟಾಕಿದ ಅಂಗಡಿದ ಪಟಾಕಿದ ಅಂಗಡಿದ ರೆಕಾರ್ಡ್ ಮಲ್ತೆ ವಾವಾ ಟೈಪ್ದ ಪಟಾಕಿ ಉಂಡೊಂದು ನಿಕ್ಲೆಗೆ ಒಂಜಿ ತೂವರೆಗೆ ಒಂಜಿ ತಿಕ್ಕಡಂದು ಮುಲ್ಪದ ಪಟಾಕಿದ ಒಂಜಿ ಅಂದಾಜು ತಿಕ್ಕೊಂಡು ಎಂಚ ಉಪ್ಪುಡು ಮಾಡಿದೆ ಆಕುಲು ಎನ್ನಿಯರ ಅಂಡಿ ಅಂತೆ ತೊಂದು ಅಂದೆ ಒಂಜೈಗೆ ಒಂಜಿ ಫ್ರೀ ಪಂಡೇರಿ ಊಲ ಅದು ತೊಂಡಲ ಒಂಜೈಗೆ ಒಂಜಿ ಫ್ರೀ ಪಂಡೇರಿ ಹೆಂಗಾಯ್ತ ನಾಲೆಜ್ ಇಲ್ಲ ಇಜ್ಜಿ ವಾವಾ ಟೈಪ್ದ ಪಟಾಕಿ ಪಂಡದು ಬೊಕ್ಕ ಪೂರ $50 ಮಿತ್ತದ ಎಪ್ಪುನ ಅಲ್ಲ ಕಮ್ಮಿದಲ್ಲ ಪಟಾಕಿ ಇಜ್ಜಿ ಟ್ರೈ ಮಲ್ಪಗ ಬಂಡದು ಬೊಕ ಮುಲ್ಪ ಪಟಾಕಿ ಬುಡ್ಪುನಲ ಮಸ್ತ್ ರೂಲ್ಸ್ ಉಂಡು ಓಲು ತಿಕ್ಕಿನಲ್ಪ ಪೂರ ಪಟಾಕಿ ಬುಡ್ಪುಲ ಗಜ್ಜಿ ಐಕ್ ಬೋಡದೆ ಒಂಜಿ ಕರೆಕ್ಟ್ ಅದು ಜಾಗ ಉಂಡು ಆ ಜಾಗಡ್ ಮಾತ್ರ ಬುಡೋಡು ಉಂಡು ಅಂಚ ಬೊಕ ದೆತ್ತೊಂದು ಬೊಕ ಇಲ್ಲಡಿದಿ ಓಡಾವು ಒಕ್ಕಡೆ ವೇಸ್ಟ್ ಆವು ಅಂಚ ಆಂಡಲ ಮಲ್ಲೇಜ್ ಅಕಲ್ನ ಪರ್ಮಿಷನ್ ದೆತ್ತೊಂದು ಫೋಟೋ ಪೂರ ತೆತ್ತೀನಿ ಬೊಕ QR ಕೋಡ್ಲ ಕೊರಿಯರ್ ಅಕಲ್ನ ವಾವಾ ಟೈಪ್ದ ಪಟಾಕಿ ಉಂಡು ಆನ್ಲೈನ್ಲ ತೂದು ಬೊಕ್ಕ ಇಷ್ಟ ಅಂಡ ಆನ್ಲೈನ್ಲ ಬುಕ್ ಮಲ್ಪೊಲಿ ಪಂಡೇರು ಅಂಚ ಐತ ಫೋಟೋಲ ತೆತ್ತೆ ಎಡ್ಡೆಲ್ಲ ಮಸ್ತ್ ಫ್ರೆಂಡ್ಲಿ ಅದು ಉಲ್ಲೇರು ಫೋಟೋ ತೆಪ್ಪೋಡ ಬಣ್ಣಾಗ ಆವು ತೆಪ್ಪಲಿ ಬಂದಿರಿ ಅಂಚ ಸೊಲ್ ಮೇಲೆ ಮಾತಿರೇಗ